ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗ್ಲ ಸೊಲ್ಮೆಲು ಬಂದುಲೆ ನರಮನಿ ಅದು ಪುಟ್ಟೋಡುಂದ ಅಂಡ ಅವೇತೋ ಪೂರ್ವ ಜನ್ಮ ಬಲ್ದಿನ ಎಡ್ಡೆಪ್ಪದ ವಿಚಾರುಲು ಇತ್ತನಂದಂಡ ಹತ್ತಂದಂಡ ಅಪ್ಪೆಮ್ಮನ ಎಡ್ಡೆಪ್ಪು ಇತ್ತನಂದಂಡ ಮಾತ್ರ ಸಾಧ್ಯ ಅವನಿಗೆ ನರಮನಿ ಅದು ಪುಟ್ಟಿನ ಹಿಡಿದು ಬಕ್ಕ ನರಮನೆ ಬದುಕು ಎಂಚ ಉಪ್ಪೋಡು ಪಂಡ ಏತು ವರ್ಷ ಬದುಕಿಯ ಪನ್ಮೆಡ್ಲ ಎಂಚ ಬದುಕಿಯ ಪನ್ಪಿನ ಪರಿಮಲ್ಲ ಸಂಗತಿ ಆಪಡು ಕುಡೋರಿಯಗು ಬೋಡಾದು ಕುಡೋರಿಯನ್ನು ಕುಸಿಗು ಬೋಡಾದು ಏರು ಬದುಕುವೇರೆ ಅವು ಬದುಕು ನಿಜವೈನ ಸಾರ್ಥಕವೈನ ಬದುಕನ್ನು ಪನ್ಪೇರು ஒரு ಕಲಾವಿದೆಲ್ಲ ಮಲ್ಪನ ಅವೇ ಬದುಕನ್ನು ದೇಪಂಡ ಆಯನ ಬದುಕಡು ಆಯನ ನಿಚ್ಚ ಬದುಕಿಡತ್ತನ ఆయన ಇಲ್ಲಲ್ಡು ಬೋಡ್ತಿನಾತ್ ಸೀಕು ಸಂಕಟ ಒಪ್ಪರ್ಯಾವು ಕಷ್ಟ ನಷ್ಟಲು ಉಪ್ಪರ್ಯಾವು ನರೆಲೊಂದು ಬರೆಲೊಂದು ಉಪ್ಪರ್ಯಾವು ಬೇನೆ ಬೆಸರಿಡು ದುಡಿಕ ತುಚ್ಚಿದು ಅವೇನು ದಿಂಗೊಂದು ಉಪ್ಪರ್ಯಾವು ಆಂಡಲ ರಂಗಗ ಆ ಚೌಕಟ್ಟಿಗೆ ಬಂದಾಗ ರಂಗಭೂಮಿ ಬಂದಾಗ ರಂಗ ಸ್ಥಳಕ್ಕೆ ಬಂದಾಗ ಮಾತ ಬೇನೆಲ್ಲ ಮದತ್ತದು ತೂಪಿನ ಕಲೆ ಕುಸಿಯ ಕರುಪಿನ ಅಂಚಿತ್ತಿನ ಪುಣ್ಯಾದಿಗದ ಒಂಜಿ ಕೆಲಸವನ್ನು ಮಲ್ಪೇರು ಅಂಚಿತ್ತಿನ ಕಲಾವಿದರಿಗೆ ಮಲ್ಲ ಒಂಜಿ ವೇದಿಕೆ ಕೊರಡು ಬಂದ ದಿಟ್ಟಿಡು ಕರಿನ ವರ್ಷ ನಮ್ಮ ಟಿವಿ ಮೊಡೇನ ಅಂಚಿತ್ತಿನ ಒಂಜಿ ಲೇಸು ಉಂದು ನಾಟಕ ಬಲೆ ಬುಲಿಪಾಲೆ ಇನಿ ರಡ್ಡನೆ ಎಸಲ್ದ ಈ ಪುರ್ತುಡ್ಲ ಮಲ್ಲ ಮಟ್ಟದ ಸಹಕಾರ ಸಂತೋಷ್ 2 ಸ್ಟಾರ್ ರೈಸ್ ಬುಕುಲ್ ಕೊರೊಂದಲ್ಲ ರಂಚತ್ರ ನೆತ್ತ ಬುದರೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಉಂದು ನಾಟಕ ಬಲೆ ಬುಲಿಪಾಲೆ ಒತ್ತುಡು ಸಹಕಾರ ಕೊರೊಂದಲ್ಲ ಅಮೃತ್ ನೋನಿ ಮೆಕಾಯ್ ಅಂಚನೆ ನಂದಿನಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಇತ್ತೆ ಪಂತನು ಸುರ್ಮಲ್ ನಡೆದು ದುಂಬು ಕಲಕ ಜಪ್ಪುನಂಚಿತ್ತಿನ ಕಲಾವಿದರ್ನ ಅಭಿನಯ ಏತುಂಡು ಐತ ದುನ್ನ ಬಣ್ಣ ಏತು ಪನ್ಪಿನನು ದಂಗಂದಿ ಲೆಕ್ಕ ತೊಲಂಕಂದಿ ಲೆಕ್ಕ ವರ್ದಂದಿ ಲೆಕ್ಕ ಮೋಂಟಂದಿ ಲೆಕ್ಕ ಬಾರಿ ಪೊರ್ಲುಡು ಸತ್ಯಗೂ ಸರಿಯಾದ ನ್ಯಾಯಗೂ ಸರಿಯಾದ ತೀರ್ಪು ಕೊಟ್ಟು ಚಿತ್ತಿನ ಮಾಮಲ್ಲ ಜಬದಾರಿಗೆದ ಪುಣ್ಯಾದಿಗೆದ ಅವಜಿ ಪೀಟೋಡು ಓಲಗಾತೆರು ತುಳು ರಂಗಭೂಮಿ ತುಳು ಸಿನಿಮಾದ ರಡ್ಡು ಮಾಮಲ್ಲ ಸಾಧಕ ಬೊಳ್ಳಿಲು ವಿಜಯ್ ಕುಮಾರ್ ಕೊಡಿಯಲ್ಬೇಲ್ ಅಂಚನೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ಅಕಲೆ ನಿಕಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊಂಡೊಂದಿಲ್ಲ ಇತ್ತ ಕಲಾವಿದರನ್ನು ಕಲಕಲೆಪ್ಪನೆಡು ದುಂಬು ನಮ್ಮ ತುಳು ಸಿನಿಮಾದ ಒಂಜಿ ಪುಗಾರ್ಥದ ನಾಯಕ ನಟೆ ನಮ್ಮೊಟ್ಟಿಗೂ ಬತ್ತು ಸೇರೋಣ್ರಲ್ಲರು ಅರ್ಜುನ್ ಕಾಪಿಗಾಡ್ ದೈದಿದ್ದ ವೇದಿಕೆ ಬಲೆ ಬಂದಲೆ ಮೇರೇನು ನಿಕಲಿಗೆ ಪೊಲ ಮಲ್ಪೊಡೊಂದೆ ಅಜ್ಜಿ ಸುಮಾರು ಸಿನಿಮಾಲೋಡು ಅಭಿನಯ ಮಲ್ದಿನಾರು ಆರ್ನ ಇತ್ತ ಹೊಸ ಸಿನಿಮಾ ಬರೋದುಂಡು ಅವತಾರ ಆ ಸಿನಿಮಾದ ನಾಯಕಿಯಾದ ಅಭಿನಯ ಮಲ್ತದ್ದು ಈ ಪೊರ್ತು ನಮ್ಮೊಟ್ಟುಗುಲ್ಲೇರು ಜ್ಞಾನ ಭಟ್ ಇರ್ಲ ದೈದಿದ್ದು ಬರೋಡು ಅಂಚನೆ ಕುಡಂಜಿ ಪಾತ್ರ ನಿರ್ವಹಣೆ ಮಲ್ದಿನ ಚಿತ್ತನ ಸಂದೀಪ್ ಶೆಟ್ಟಿ ಇರ್ಲ ವೇದಿಕೆ ಬರೋಡು ಒಂದು ಏನೊಂದು ನಮ್ಮ ತುಳು ರಂಗಭೂಮಿ ಎಂಚ ದೇವದಾಸ್ ಕಾಪಿಕಾಡ್ರೆ ಹಿಡಿದು ಬಾರಿ ಮಲ್ಲ ಮಿತ್ತರಗು ಮುಟ್ಟುದನ ತುಳು ಸಿನಿಮಲ ಮಲ್ಲ ಎತ್ತರಗು ಮಿತ್ತರಗು ಮುಟ್ಟೊಂದುಂಡು 6 ಜನ್ಮ ಕೊಡ್ತೀನಿ ಅಂಚಿ ತಕ್ಕ ಬಾಲ ಹಿಡ್ದು ಅರ್ಜುನ್ ಕಾಪಿಕಾಡ್ರು ಅಂಚನೆ ಆರ್ನ ಅವತಾರ ಸಿನಿಮಾದ ಕೂಟನ ಮೊಟ್ಟುಗುಲೇರು ಸುರುಕಾದಿ ಲೇಸದ ಬಗ್ಗೆ ದಾದ ಬಂದ್ಪೇರಿ ಕೆನಕ ಸುರುಕಾದ ನಮ್ಮ ಟಿವಿದ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ ಅಂಚನೆ ರಡ್ಡು ಗುರುಕುಲುಲ್ಲೇರು ಮಾತೆರೆಗ್ಲ ತುಳು ರಂಗಭೂಮಿ ಅವಡ ಚಿತ್ರರಂಗದ ಪ್ರತಿ ಒಂಜಿ ಕಲಾವಿದರಿಗ್ಲ ಗುರುಕುಲುಂದೆ ಎಂಕುಲು ವಯಸ್ಸನುಗ ಡ್ಯಾಡಿ ಅವಾರ್ಡ್ ಅಂಚಿನ ವಿಜಯ್ ಅಂಕಲ್ ಅವಾರ್ಡ್ ಡ್ಯಾಡಿ ಶ್ರೀ ಡಾಕ್ಟರ್ ದೇವದಾಸ್ ಕಾಪಿಗಾಡ್ ಎಂಕ್ ಪುದರ್ ಬಣ್ಣಗ ನಾನೇ ಪುದರ್ ಬಣ್ಣ ಪನಕೇನು ವೇರಾರೆಂಡ ಸೊ ಎಂಕುಲು ಬೈದಿನ ಅಂಚಿನ ಉದ್ದೇಶದ ಅಂದು ಪಂಡ ಅವತಾರ ಸಿನಿಮಾ ಒಂಜಿ ತುಳು ಸಿನಿಮಾ ಶ್ರೀ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಆರೆ ಬರೆತಿನಂಚಿಂದ ಸುರುಕಾದ ಎಂಕೊಂಜಿ ನಿರ್ದೇಶನ ಮನ್ಪರೆ ಅವಕಾಶ ಕೊಡ್ತೀನಂಚಿಂದ ಸಿನಿಮಾ ಡ್ಯಾಡಿನ ಆಶೀರ್ವಾದಡು ಅವತಾರ ಸಿನಿಮಾ ನಿರ್ದೇಶನ ಮಲ್ದೆ ನಾನ್ ಸ್ಟಾಪ್ ಒಂಜಿ ಕಾಮಿಡಿ ಸಿನಿಮಾನ್ ಮನ್ಪೋಡು ಪನ್ಪಿನ ನೆಟ್ಟಡೆ ಎಂಕುಲು ಅವತಾರನ್ ತಯಾರು ಮಲ್ದ ಒಂದು ಗಾನಾ ಭಟ್ಟಂದ ಎಂಕಲ್ನ ಸಿನಿಮಾದ ನಾಯಕ ನಟಿ ಅಂಚೆನೆ ಸಂದೀಪ್ ಶೆಟ್ಟಿ ಎಂಕಲ್ನ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಬಕ್ಕ ನಮ್ಮ ಟಿವಿದ ವೇದಿಕೆಗೆ ಬಂದಾಗ ಎಂಕ್ ಕಾಲ್ ಮನ್ಪುನ್ ನವೀನನ್ನೇ ಎನಿ ಟೈಮ್ ನವೀನನ್ನೇ ಕಾಲ್ ಮನ್ಪನಗೆ ಪನ್ಲೆ ನವೀನನ್ನ ಬಣ್ಣ ನಮ್ಮ ಒಂಜಿ ಕಾರ್ಯಕ್ರಮ ಉಂಟು ಯಾನ್ ಬರ್ಪೆ ಅಂದೆ ಪನ್ಪೆ ಏಪಲ್ಲ ಸೊ ಈ ಕಾರ್ಯಕ್ರಮ ಬರ್ಪಿನ ಬಣ್ಣನೆ ಖುಷಿದೆ ಬಣ್ಣ ನಮ್ಮ ಟಿವಿ ಬಹುಶಃ ಪ್ರತಿ ಒಂಜಿ ಹೂವೆ ಚಿತ್ರ ಬರಡು ಅಥವಾ ಹೂವಣ್ಣಲು ಒಂಜಿ ಕಲಾವಿದೆ ಮಿತ್ತು ಬರಡು ಒಂದಾಂಡ ನಮ್ಮ ಟಿವಿದ ಮಸ್ತ್ ಮಲ್ಲ ಕೈ ಉಂಡು ಶಿವನ್ ಅಲ್ಪನೆ ಒಲ್ಲೇರು ಸೊ ಆರ್ಲ ಎನಿ ಟೈಮ್ ಶಿವನ್ ಇಂಚೆ ಒಂಜಿ ಆವಡೊಂದು ಪಂಡ ಟಕ್ ಅಂದ ನಿಕ್ಲೇಗತ್ತ ಮನ್ಪುಗ ಅಂದು ಪನ್ಪಿನ ಅಂಚಿಂದ ಒಂಜಿ ಮಲ್ಲ ಮನಸ್ಸು ಸೊ ನನವರ ನಮ್ಮ ಟಿವಿದ ಮಾತಾ ವೀಕ್ಷಕಡಲಕ್ಕೇನೋ ನೀತೆ
ಮಾತೆಲ್ಲ ಬರ್ತದೆ ಅಂಕಲ್ನ ಅಬತಾರ ಸಿನಿಮಾನ್ ತೂದು ಗೆಂದಾವಡ್ ಬಂದೆ ಎನ್ಕೇನು. ಥ್ಯಾಂಕ್ ಯು ಅರ್ಜುನ್. ನೆಟ್ ಈರ್ನ ಅಬತಾರದ ಅದೇ ಸರ್. ನಾನಾ ಥರದ ಅಬತಾರನೇ ಸರ್. ಒಂದು ಫಿಲ್ಮ್ ಸ್ಟಾರ್ಟ್ ಮನ್ಪುನೇ ಅಬತಾರದ ಯಾಪಂಡ ಕೋವಿಡ್ ಆಯ್ಬಕ್ಕ ಒಂತೆ ನಮ್ಮ ತುಳು ಸಿನಿಮಾ ಪಿರ ಬೂರೊಂದು ಪುನಃ ಟೈಮ್ಗೆ ಇನ್ವೆಸ್ಟರ್ಸ್ ನಾಡ್ನಲ್ಲ ಅಬತಾರನೇ ಆದಿತ್ತು ನೆಂಗ್ಲಿಗೆ. ಸೊ ಆ ಪೂರ ಹಿಂದೇಟೆ ಒಂಜಿ ಮಸ್ತ್ ಧೈರ್ಯ ಮಂತದ ನಿಖಿಲ್ ಕೀರ್ತಿ ಸಾಲೆ ಅನ್ ಬಂದು ಎಂಕಲ್ನ ಸಿನಿಮಾನ ಪ್ರೊಡ್ಯೂಸ್ ಮಲ್ದೇರು. ಸೊ ಅರೆಗ್ಲ ಥ್ಯಾಂಕ್ಸ್ ಪನ್ಪೆ ಈ ಮೂಲಕ. ಅರ್ಜುನ್ ಎಸ್ ಡೈರೆಕ್ಷನ್ಗೆ ಫುಲ್ ಫ್ರೀಡಮ್ ಕೊಡ್ತಾರೆ ಅಂದ ಸರ್. ಆ ರಂಜಿ ಬೈದಿನೇ ಜೀವಕ ಬಿಡ್ತೇನೆ ಫುಲ್ ಫ್ರೀಡಮ್ ಇದಾಗೆ ಖಂಡಿತವಾಗ್ಲೂ ಬಿಡ್ತೇನೆ. ಅವು ದಯಪಂಡ ಎಂಕ ಒಂಜಿ ಆಸೆ ಎತ್ತಿನಾರು ದುಂಬೆ ತೂದಿತ್ತೇರು. ಬಹುಶಃ ಯಾನ್ ಚಂಡಿಕೋರ್ ಇರ್ದಿಂಚ ಆಯ್ತ ಪಿರೋಡೆ ಟೆಕ್ನಿಷಿಯನ್ ಅದು ಬೆನೊಂದಿತ್ತಿನ ಏನಾರು ತೂಂದಿತ್ತೇರು. ಸೊ ಈ ಸತಿ ಡೈರೆಕ್ಟ್ ದಾದ ಬಂಡೇರ್ ಬಂಡ ಸ್ಕ್ರಿಪ್ಟ್ ಎಂತ ಮಲ್ದದ ಪೂರ ಗೊತ್ತುನದ ಪೋ ಮನ್ಪುಂದು ಬಂದು ಬಿಡ್ದು ಗೊತ್ತೇರು. ದಾದನ ಒಂಜಿ ಎಲ್ಲಿ ಮಟ್ಟಡು ಮಲ್ದೆ ಎಲ್ಲಿ ಅಂಚಿ ಮಿಸ್ಟೇಕ್ ಇತ್ತಿನ ದಯಮಂತ ಮಾತೆಲ್ಲ ಶಾಮೆ ಮನ್ಪೋಡ. ಗುಡ್ ಲಕ್. ಥ್ಯಾಂಕ್ ಯು ಸರ್. ಖಂಡಿತ ಅಂಚನೆ ಗಾನ ಬಟ್ ಮೆರಡ ಪಾತ್ರ ಕತೆ ನಮ್ಮ ಟಿವಿಡು ಮಲ್ತದ ದುಂಬೆ ಅಡ ಕುಡರ ಈ ಸಿನಿಮಾದ ಬಗ್ಗೆ ಟೀರ್ನ ಪಾತ್ರದ ಬಗ್ಗೆ. ಹಾಯ್ ಮಾತಿರಕ್ಲ ನಮಸ್ಕಾರ ನಮ್ಮ ಟಿವಿ ವ್ಯೂವರ್ಸ್ ಆ್ಯಂಡ್ ಹಾಯ್ ದೇವದಾಸ್ ಕಾಪಿಕಟ್ ಸರ್, ಹಾಯ್ ವಿಜಯ್ ಸರ್, ಎಂಚಲರು ಮಾತಿರಲ್ಲ ಮಾತ ಫುಲ್ ಆ್ಯಕ್ಚುಲಿ ಅರ್ಜುನ್ ಅವಡ ಜನ ದೇವದಾಸ್ ಕಾಪಿಕಾಟ್ ಸರ್ ಅವಡ ಅಕುಲಿಪ್ನಾಗ ಇಂಕ ಈ ಮೂವಿದ ಬಗ್ಗೆ ಪಂಡ್ರೆ ಇಂಕ ಆ್ಯಕ್ಚುಲಿ ಅಪ್ಪುಜಿ ಅಂಟ ಈತ ಮಲ್ಲ ಮೂವಿಡ್ ಒಂಜಿ ಆಪರ್ಚುನಿಟಿ ಕೊರ್ನೇ ಇಂಕೊಂಜಿ ಮಸ್ತ್ ಮಲ್ಲ ಬ್ಲೆಸ್ಸಿಂಗ್ ನೆನಪೆ ಆ್ಯಂಡ್ ಸಚ್ ಅ ಬ್ಯೂಟಿಫುಲ್ ಸ್ಟೋರಿ ಇಂಕ ಮನ್ಪುನಾಗನೆ ಅಲ್ಪ ಮಾತಿರನ ಆ್ಯಕ್ಟಿಂಗ್ ತೂನೇ ಅಲ್ಪ ತೆಲ್ತು ಸಾಕಾವಂದಿತ್ತು. ಸೊ ಆಡಿಯನ್ಸ್ಗೆ ಮಸ್ತ್ ಖುಷಿ ಅವರುಂಡು ಸ್ಟಾರ್ಟಿಂಗ್ ಎಂಡಿಂಗ್ ಮುಟ ಮಾತಿರಗ್ಲ ತೆಲ್ ಸಾಕವ್ರುಂಡು ಬೊಕ್ಕ ಅವ್ರನ್ನ ಫ್ರೆಂಡ್ಸ್ ಮಾತಿರಲ ಪನ್ನಿರ ಶ್ಯೂರ್ ಅತ್ ಅಂಚನ ಒಂಜಿ ವಂಡರ್ಫುಲ್ ಮೂವಿ. ಸೊ ಮಾತಿರ್ಲ August 18th ಪ್ಲೀಸ್ ಥಿಯೇಟರ್ ಬತ್ತದ ತೂಲಿ ಎಂಕ್ಲನ ಮೂವಿ ಸೊಲ್ಮೇಲ್ ಇರ್ಪಾತವ್ರೆ. ಮಾತೆಲ್ಲ ನಮಸ್ಕಾರ. ಅವೇ ಮಾತ ಪಂಡೇರು. ಸೊ ಮಾತೆಲ್ಲ ಥಿಯೇಟರ್ ಎಡ್ತುಲೆ. ಸೊ ಥಿಯೇಟರ್ ನಮಗೆ ಉಪ್ಪುನ ಫಸ್ಟೇ ಕಮ್ಮಿ. ಸೊ ಉಪ್ಪುನ ಟೈಮ್ ಥಿಯೇಟರ್ ಮಾತೆಲ್ಲ ಬಂದು ಥಿಯೇಟರ್ ಎಡ್ತುಲೆ. ಥ್ಯಾಂಕ್ ಯು. ಸೊಲ್ಮೇಲು ಇತ್ತೆ ನಿಕುಲು ಅಲ್ಪ ಭಿನ್ನಾದಿಗದ ಪೀಠ ಉಂಡಾಡೆ ಬದುಕುಲು ಬಂದು ಕೇಳ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಬಂದಲೆತ್ತೆ ಅಬತಾರ ಸಿನಿಮಾದ ನಾಯಕಿ ಪಾತೆರ್ನೇನು ಕೇಂಡರು ತುಳು ಮಣ್ಣು ಬಂಡ ಅವು ಪೊಂಡು ಸಂಸ್ಕೃತಿದ ಮಣ್ಣು ಇತ್ತೆ ನಂದಳಿಕೆ ಬನ್ನ ಊರುದೊಂಜಿ ಕೂಟ ಬರೊಂದುಂಡು. ನಂದಳಿಕೆಗೊಂಜಿ ವಿಶೇಷ ಮಾನಾದಿಗೆಂಡು ತುಳು ನೆಲತ ಸಂಸ್ಕೃತಿಡು ತುಳುನಾಡ ಸಿರಿ ಉದಿತು ಬತ್ತಿನ ಕಲೆಕಾರ್ಯಕ್ಕೂ ತೋಜಾದಿನಂಚಿತ್ತಿನ ಮಣ್ಣುಲಾಂದು ಅಂಚಿತ್ತಿನ ನಂದಳಿಕೆದ ಒಂಜಿ ಕೂಟ ತುಳುವ ಸಿರಿ ನಂದಳಿಕೆ ಮೊಕುಲು ಈ ಒಂಜಿ ವೇದಿಕೆ ಬರೋಲ್ಲೇರು ನೆಡ್ದುಂಬುಲ ಕೆಲವೆಗ್ಗೆಲೆಡು ಬೈದುಂಡು ಮಂಗಳ ಮುಖಿನ ಕಲ ಒಂಜಿ ಬೇನೆ ಬೆಸರು ಅಕಲ್ನ ದುಃಖದಾದ ಅಕಲ ಕಡೆ ಕಣ್ಣದ ಕೊಡಿ ದುಃಖದಾದ ಅಕುಲು ಬರ್ಪಿನಂಚಿತ್ತಿನ ಬಂಗದಾದ ಉನೇನು ಈ ಒಂಜಿ ವೇದಿಕೆಡು ಕುಡರ ಕಂಡ್ರೆ ಬರ್ರವಿಲ್ಲರು ತುಳುವ ಸಿರಿ ನಂದಳಿಕೆ. ಹತ್ತು ಮಾರೈತಿ ಈತೆ ರಟ್ಟು ಜೋಕ್ಲಿ ಪಿದಾರ್ ಪಡಿ ಈತ್ ಕೊಡ್ತಾನೆ ಮಾರೈತಿ ನನಗೆ ಎಂಚಿನ ಅಂದು ಅತ್ತದೆ ಈತ್ ಬೇಗ ಲಕ್ಕದಾತ ದಾದ ಅಂದು ತುಲ ರಟ್ಟು ಜೋಕ್ಲಿ ಕಾಡಬಿಡು ಪಪ್ಪ ಯಾನ್ ರೆಡಿ ಈ ರೆಡಿ ಆಯ ಮಾರೆ ನಾನು ಮೆಗ್ಗಿಯಲ್ಲಿ ಅತ್ತ ಏತ್ ಕೊಡ್ತಾ ಅಪ್ಪನದಾನೆ ಅದಾ ಆಯ್ ಅಮ್ಮ ನಮಗೈತೆ ಆಯ್ ಮೇಕಪ್ ಮಲ್ತೊಂದಿಲ್ಲಿ ಬರುವೈತೆ ಲೆಪ್ಲೆಗೆ ಸುಮತಿ ಓ ಸುಮತಿ ಬತ್ತೆ ಅತ್ತು ಒಂಜಿ ಪುಲ್ಲೆ ಕಾಂಡರ್ದಿಂಚಿ ಬೊಬ್ಬೆ ಪಾಡೊಂದುಲ್ಲರು ದಾನಿ ಇರ್ನಲಕ್ಕ ಪ್ಯಾಂಟ್ ಶರ್ಟ್ ಪಾರ್ದು ರೆಡಿ ಒಂದು ಬತ್ತದ ಮೂಲ ಉಂತುನಾಂಡ ಉಲ್ಲ ಅಡಿಗೆ ಏರು ಮಲ್ಪುನು ಅತ್ತು ಜೋಕ್ಲೇನ್ ರೆಡಿ ಮಲ್ಪುನೇರು ಅಂದು ಮಾರೈತಿ ಹೆಂಗ್ ಡ್ಯೂಟಿ ಬೋರ್ಡ್ ಅತ್ತ ಓ ಮರಾಯ ಬಲ ಮದ್ಮಾಯ ತುಲ ಬತ್ತಿನ ಪೊರ್ಲು ತುಲ ಇಡೀ ಮಾರ್ಗೋಡು ನಾನು ಅಂಚನೆ ನಡ್ತೋ ಒಪ್ಪಿ ಮಾತ ಜನ ಎನ್ನ ಮೋನೆ ತೂತು ತೆಲ್ಪಿವರಿಯ ಎಂಚಿನ ಅವಸ್ಥೆನ ಮಾರೈತಿ ನಿನ್ನ ಮಗನ ಪೋಲೆ ಮಗ ಪೋಲೆ ಗಾಡಿ ಇಟ್ಕೊಲ್ಲೆ ಅತ್ತು ದಾಯ ಬಾಲೆಗೆ ಈತ ನೆರ್ಪರ್ ನಮ್ಮನೆ ಬಾಲತ ಇನಿ ಅತ್ತೆ ಎಲ್ಲ ಸುಧಾರ್ತೊಂದು ಪೋಪೆ ಅಂದು ಮಾರೈತಿ ಏಪ ಸುಧಾರ್ವೇನದಾನೆ ಅತ್ ಊರ ಜನಗಳು ಇನ್ನ ಮನದಲ್ಲಿ ಗೊತ್ತುಂಡ ಈರ್ನ ಮಗೆ ಮಾರ್ಗೋಡು ಪೊಣ್ಣಲಕ ನಡತೋ ಒಪ್ಪೆಂದು ಎನ್ನ ಮೋನೆಗೆ ಉಪ್ಪಿಲ ಕಾಪು ಕಾಣೇರ್ ದಿಂಚಿ ಇರೆಗೆ ಬಾರಿ ಲೇಟ್ ಆಂಡು ಇತ್ತೆ ಇರೆಗೆ ಲೇಟ್ ಆಪುಜ ಪೋಲೆ ಪೋಲೆ ಆ ಮಾರೈತಿ ನಿನ್ನ ಬೇಲೆ ತುಲ ಬಲಂಬೆ ಬರ್ಪಮ್ಮ ಮನೋಜ್ ದಾದಮೇಲಿನ ಅವಸ್ಥೆ ಒಂದು ಸುಮತೆ ಓ ಸುಮತೆ ದಾದೆ ದಾದಾಂಡು ದಾಯಿ ಇಂಚ ಬೊಬ್ಬೆ ಪಾಡೊಂದುಲ್ಲರು ದಾದನ್ ಆಡದಾದಕ್ಕೆ ಏನು ಮಾರೈತಿ ಮಾರ್ಗೋಡು ಪೊಣಗ ಪೊಣಲಕ ನಡ್ತು ಒಪ್ಪಿ ಇಲ್ಲಾಡ್ ತುನಗ ಬಿಮ್ಮೋಗ ಲಿಫ್ಟಿಕ್ ಲಂಗ ಬಡ ನಲ್ತೊಂದಲ್ಲಿ ಹೆಂಗ ಹೆಂಗ ಉಂದೇನ್ ತುನಗ ನಿಂಬೆ ಹಾನ್ ಅತ್ತು
ಪೊಣ್ಣಾನ್ ಗೊತ್ತಾಪ್ಯ ಸುಮತಿ ಐಕ್ ಯಾನೊಂಜಿ ನಿರ್ಧಾರ ಬೈದೆ ದಾದ ಗೊತ್ತು ದಾದ ನಿರ್ಧಾರ ಬೈದರ್ ಕುರ್ಚಿ ನನ್ನ ಬಾಲ್ಯ ನಾನು ಬಿಟ್ಟು ಪಪ್ಪು तुला या निर्धारण बदला तुझी आयल नेतो पण गॅरंटी यात्री कृपया ध्यान दें, गाड़ी क्रमांक 1280 सुपरफास्ट समता एक्सप्रेस थोड़ी ही देर में प्लेटफॉर्म क्रमांक 3 पर आ रही है। बरे ಒಡೆಗಲ ಪೋಚಿ ಅವ ಮೂಲೆ ಅಂತೂರು ಒಡೆಗಲ ಪೋರ ಬಲ್ಲಿ ಈ ಅಜ್ಜಿಲ ಪೋರೆಂಡು ಮಣ್ಣಂತ ಐಗ ನೀನು ರೈಲು ಲೆತ್ತೋಪವ ತಿಂಡಿ ಕಾಣ್ತೆ ಮೂಲೆ ಕುಲ್ಲವ ಒಡೆಗಲ ಪೋಚಿ ఏ లెత్తనల పోరే బల్లి అవా కుళ్ళు ನೀನ್ ನನ್ಗೆ ನನ್ನ ಕೊಡ್ಲಿಲ್ಲಲ್ಲ ನೀನ್ ಹಾಳಾಗ ಹೋಗ್ತ್ಯಾ ನೀನ್ ಎಕ್ಕುಟ್ಟು ಹೋಗ್ತ್ಯಾ ಸುಡು ಸಿಡ್ ನೀನ್ ಬಾಳೆ ಸುಟ್ಕೊಂಡು ಬಾ ಏ ಮಾಮ ಪೈಸಾ ದೇನಾ ಅರೆ ಪೈಸಾ ದೇನಾ ಏ ಮಾಮ ಮಗು ಯಾರ ಮಗ ನೀನು? ನನ್ನ ಅಪ್ಪ ಇಲ್ಲಿ ತಿಂಡಿ ತರ್ತೇನಂತ ಬಿಟ್ಟು ಹೋದ್ರು. ಅಪ್ಪ ಅಪ್ಪ ನಿಮ್ಗೆ ಇಲ್ವಾ? ಇದ್ದಾರೆ. ಮಗು ನಿಂಗೆ ನಾನಿದ್ದೇನೆ, ಬಾ. ಮನೋಜನು ರೈಲ್ವೆ ಸ್ಟೇಷನ್ ಬಿಡ್ದು ಇನಿಕ್ ಇರುವ ವರ್ಷ ಕರೆಂಡು ಸುಮತಿ ಚಾ ಬತ್ತಲ್ಲ? ಹಾ ಬತ್ತೆ. ನನ್ನ ಮೆಲ್ಲ ಪರ್ಲೆ ಪೊತ್ತುಡು ಮನೀಶ್ ದೂರ ಬಿದ್ದಾಡ್ಯಾ? ಏನು ಆಫೀಸ್ ಬೋದು ಬರ್ಪೆ ಪಪ್ಪ ಅಂದ ಬಲೆ ಸುಮತಿ ನಮ್ಮನ ಮಲ್ಲ ಮಗೆ ಇತ್ತಿನೇಟ್ ನಮಕ್ ದಾಲ ಬಂಗ ಇಜ್ಜ ಸೇತು ಮಲ್ಲ ಇಲ್ಲಿ ಪೂರ ಕಟ್ಟಿದು ಗೊತ್ತೇ ಹಾಡ ಅವೆಂಜಿ ಎಣ್ಣಿಗೆ ನಮ್ಮನ ಎಲ್ಲಿಯ ಮಗೆ ಇತ್ತದಂಡ ತಮ್ಮ ನಾಡುತ್ತಾದಿರ್ ಗ್ಯಾರಂಟಿಯ ಪಪ್ಪ ದಾದ ಮಗ ಅವು ನಾಲ್ಕು ಆಫೀಸ್ ಬೋದು ಬರ್ಪೆ ಜಾಗ್ರತೆ ಮಗ. ಓಕೆ ಬರ್ಪೆ ಬಾಯ್. ಇಂಗುಲ ಅಲ್ಪ ಪಾಕ ಬೇಲುಂಡು ಯಾಮಲ್ತು ಬರ್ಪೆ. ಅಮ್ಮ ಏರಿಯಾ ದೂರ ಪೋ ಇಡದೆ ಬತ್ತ ದೂರ போயா ಅತ್ತು ಕುഞ്ഞി ಮಾರಿ ನಿಂಚಾನಲ್ಲ ಹಿಲ್ಲಾಡ್ತಿದ್ದೆ ಬಾಡಿಯೇ ಇದ್ದೆ ಊರ್ದ ಮಾರಿನ ಗುರು ಉಲೇ ಬಾರ ತಗೊಂದಿಲ್ಲ ಅತ್ಯ ಇಂಥ ತಾಟಿ ಕೊಟ್ಟದು ಜೀವನ ಮನ್ಪುಣ ಇರ್ದು ಓಲನಲ್ಲಿ ಬೆಂಡ್ರೆ ಹಾಕ್ತೆ ಅದು ಯಾನ್ಕೇನುವೆ ಇಂಥ ತಾಟಿ ಕೊಟ್ಟು ಇರ್ದು ಓಲನ ಹೋದ್ ಸಯ್ಯರ ಹಾಕ್ತೆ
ದೇ ಈರ್ ಬೊಟ್ಟು ನಕಲು ಬಂದು ಎಂಕ್ಲಿನ ಆತ ಸಸಾರ ಮಲ್ತು ಪಾತ್ರೊಡ್ಚಿ ತುಲೆ ಎಂಕ್ಲ ಜೀವನ ಗೀರೆ ಆರು ಈ ಅಸಹ್ಯ ಮಲ್ತು ಪಾತ್ರ ಬರತ್ತೆ ಈರ್ಲವರು ಎಂಕ್ಲ ನಕಲಿ ಮನುಷ್ಯರೇ ತುಲೆ ಎನ್ನಂಚಿನ ಮಂಗಲಮುಖಿ ನಕಲು ಏತೋ ಜನ ಒಲ್ಲೇರು ಒಂಜಿ ಅಂಗಡಿದ ಬಾಗಿಲಿಗೆ ಪೋನಾಗ ಒಂಜಿ ಅಂಗಡಿದೆ ಅತ್ತೊಂದು ಬೂತ್ ಅಂಗಡಿದೆ ನಾವಡು 10 ರೂಪಾಯಿ ಕೊರ್ಪೆ ಅಮ್ಮ 1 ರೂಪಾಯಿ ಕೊರ್ಲ ಬಂದೇನ್ ಬೇ ಇಂಕ್ಲನ್ ತಿರಸ್ಕಾರ ಮಲ್ತು ಪಾತಿರು ಜಿ ಹೀರು ಮಲ್ಲ ಇಂಕ್ಲನ್ ತಿರಸ್ಕಾರ ಮಲ್ತು ಪಾತಿರು ಬರತ್ತಾ ಅಂದು ಎಂಕ್ಲೆಗ್ಲ ಎಡ್ಡೆ ಸಾದಿ ಪೂಪಲಕ್ಕೆ ಇತ್ತುಂಡ ಎಂಕ್ಲಿಂಚ ಆಪಣ ಇತ್ತುಂಡ ಎಂಕ್ಲ ಪೊಪ್ಪಮ್ಮ ಪೂಲ ರೈಲ್ವೆ ಸ್ಟೇಷನ್ ಅತ್ತ ಬಸ್ ಸ್ಟ್ಯಾಂಡ್ ಬರ್ತು ಪೋಯರು ಈರ್ ಮಾತ್ರ ಎಂಕ್ಲಿನ್ ಸಸಾರ ಮಲ್ತು ತೂ ಬರತ್ತ ಮಲ್ಲೇಜಿ ದೇ ಈ ಇಂಚಿನಕ್ಲೆ ಎಡ್ಡೆ ಕ್ಷೇತ್ರಡು ಪುದರ್ಕೊನದೇರು ಕ್ರೀಡಾ ಕ್ಷೇತ್ರಡ್ಲ ಪುದರ್ಕೊನದೇರು ಅವು ಇರೇ ಗೊತ್ತು ಜಿ ಕೆಲವರು ಮಾತ್ರ ಹಾಲು ಸಾದಿ ಪೋತೇರು ಎಂಕುಲ್ನ ಅಪ್ಪೆಮ್ಮನ ಬಂಜಿಡೆ ಬೈದು ನಕಲಿಯೇ ಮಿತ್ರದಲ್ಲ ದೊರಿದ ನಕಲತ್ತು ಮಲ್ಲೇಜಿ ಇರ್ ಪಂಡರತ್ತ ಇರ್ ಪನಂದಿ ಇಪ್ಪುಲೆ ಇದನಿಗೆ ದಾದಾವಡು ಈ ಬೈದಿ ನಟ್ಟರತ ಕಾಸಿ ದೇ ಯಾನಿನ ಕಾಸ್ಗೆ ಬೈದನತ್ತು ಯಾನಿನ ಕಾಸ್ಗೆ ಬೈದನತ್ತು ಚಿನ್ನ ಪೊಪ್ಪಮ್ಮನ ತೂಡ್ ಪಂದ್ಯಾನ ಹಿಡಿಗೆ ಬತ್ತೆ ಒಪ್ಪಮ್ಮ ತೋರ ನಿನ್ನೆಲ್ಲ ಪೋಡು ಮಾರೆ ಎನ್ನೆಲ್ಲ ಬರ್ತಲಾಪಟ ಹೀರಿ ಪೋ ಮಾರೆ ಪೋ ದೇ ಈ ರೀತಿ ಈ ಚಿತ್ರವಾದ ಪಾತ್ರನೊಲ್ಲರತೆ ಯಾನಿ ಏರು ಪಂದು ಗೊತ್ತ ಈ ಜೊತೆ ಪಂಪೆ ಆ ನೀರು ರೈಲ್ವೆ ಸ್ಟೇಷನ್ ಏನ ಅಲ್ಪ ಕುಲ್ಲದು ಪೋದು ಬಾಲೆ ಇತ್ತೆ ಬರ್ಪೆ ನಿಕ್ಕ ತಿಂಡಿ ಕೊನೊಪ್ಪೆ ಬಂದು ಪೋತರಿ ಯಾನಿ ಎತ್ತ ಬುಲ್ತೆ ಗೊತ್ತುಂಡೆ ಅಂಡ ಈರು ಬಾರ್ಪುನತ್ತು ಅಜನೆಜ್ಜಿ ಆ ಪೊರ್ತುಗು ಏನಲ್ಲಕ್ಕನ ಏರಾವರ್ತಿ ಮಂಗಲಮುಖಿ ಬತ್ತದು ಬಾಲೆ ಈ ಮುಲ್ತಾದ ಮಲ್ಪುವ ನಿನ್ನ ಪೊಪ್ಪಮ್ಮ ಏರಿಂದಕ್ಕೆ ಎನ್ನಾಗ ನಾನು ಮಾತ ವಿಷಯ ಎಲ್ಲ ಪಂಡಾರೆಗೆ ಆರು ಇನ್ನು ದೂರದ ಬ್ಯಾಂಗ್ಳೂರು ಊರುಗಳೇ ತೊಂಪೋಯ್ರು ಇತ್ತೇನಿಡೆ ಬತ್ತೆ ಎನ್ನ ಪೊಪ್ಪಮ್ಮನ್ ತೋಡು ಪಂದು ಯಾನಿಡೆಗೆ ಬತ್ತೀನಿ ಏರಿಯಾ ನಡಪ್ಯ ಪಕ್ಕಡಿದ್ದೀರಾ ಫಸ್ಟಿಗೆ ಟೆನ್ಷನ್ ಉಳ್ಳೆ ಉಲ ಹಾನಿ ಹಾನಿಯನ್ನ ಮರ್ಯಾದೆಗೋಸ್ಕರ ನೀನ ಬುಡ್ದು ಬತ್ತೆ ಕೂಡ ಇದೇಗೆ ಬತ್ತಾತ ನಡಪ್ಯ ದಾದಲ್ಪ ಬೊಬ್ಬೆ ಪಾಡೊಂದುಲ್ಲರು ಇರ್ನ ಬೊಬ್ಬೆ ಅಟಿಲ್ದ ಕೋನೆ ಮುಟ್ಟಕ್ಕೆ ಏನೊಂದುಂಡು ಏರವು ಏರು ಬತ್ತೀನಿ ಮೇಕಲ ಅಕ್ಕಳ್ಳದಾದ ಗಲಾಟೆ ಚಿಲ್ಲರಿತ್ತಂಡ ಕೊರ್ದು ಕಡಪೂರ್ನ ಸುಮತಿ ಹಂಚತ್ಯ ಎರಡದಾದ ಚಿಲ್ಲರಿಜ್ಜ ಯಾನಿತ್ತೆ ಬತ್ತು ಕಾಣಪ್ಪೆ 1 ನಿಮಿಷ ಬತ್ತು ಅಮ್ಮ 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 ಏರಿಯವು ಬಾಲೆ ಅಮ್ಮ ಬಂದುಲೆ ಎತ್ತೊಂದುಲೆ ಏರ ಮಾರ ಬೈದೆ ಅಮ್ಮ ಪಪ್ಪ ಮಾಡೊಂದುಲೆ ಏನ ಟೆನ್ಷನ್ ಕೊರಿಯೆ ಇದು ಕೂಡ ನಿಕ್ಕ ಟೆನ್ಷನ್ ಕೊರೊಂದುಲೆ ಏರ ಗೊತ್ತುಜ್ಜ ಅಪ್ಪನ ಚಿಲ್ಲರಿ ಕೊರ್ದು ಕಡಪುರ್ಲೇತಾ ಮಲ್ಲೆಜ್ಜಿ ಎಂಕನಿಕಲ ಕಾಸು ಬಡ್ಚಿ ಯಾನ ನಿಕ್ಲೆನ ತೂಯೇತಾ ಮಸ್ತ್ ಖುಷಿ ಅಂಡ್ ಬರ್ಪೇನ್ ಬಲೆ ಏರು ಗೊತ್ತು ನಾವು ಹಾನಿ ನಮ್ಮ ಮರ್ಯಾದೆ ಬೋಪ್ರೇಕ್ ರೈಲ್ವೆ ಸ್ಟೇಷನ್ ಬುಡಿಯತ್ತ ಹಾಯ್ನಿ ಇತ್ತ ಇಂಚಾದ ಬೈದಿ ಅಂಚ ಪನಾಡಿ ಬಾಲೆ ದಾದನ ನಮ್ಮಂತೂ ಓಡೊಂದು ಬೈದೆ ಒಂಜಿ ಲೋಟೆ ಪೇರಾಂಡಲ ಪರ್ದು ಪೋವಾಡು ಬಾಲೆ ಉಂಟು ಬಾಲೆ ಯಾನು ಒಂಜಿ ಲೋಟ ಪೇರ್ ಕಾಣಪ್ಪ ಹಾವಮ್ಮ ಬಲ ಪೇರಿ ಅನ್ಕಂತ ಕೊರ್ಪೆ ಈ ಬಾಲಿಡ ಪಾತೀರಿ
ಮತ್ತೆ ಬಾಲೆ ಪೇರು ಕೊಡು. ಹಾಂ ಸರಿ. ಎಲ್ಲ ಪರ್ಲೆ ಮಸ್ತ್ ಖುಷಿಯಾನಮ್ಮ. ಅಮ್ಮ ಯಾನ ಬರ್ಪೆ ಪಪ್ಪ ಬರ್ಪೆ ಕೋಲ ಮುಚ್ಚಿಯ ಮಗ ಬರ್ಪೆಮ್ಮ ಕೋಲ ನನ್ನ ಗಡಿ ಗಡಿನೇ ಬರೋಚ್ಚಿದ್ದಾನೆ. ನೋಡ್ಪ ನೋಡು ಬರ್ಪೆ ಬಾಲೆ ಬಾಲೆ ಅಮ್ಮ ದಾದಾ ಹಾಪುಂಡು ಎಂಕ ತಿಗಲೆ ಉರಿ ಬತ್ತಿಲ್ಲ ಕಾಪುಂಡು ಬಾಲೆ ದಾದನ ತಿಗಲೆ ಉರಿ ಪಂದು ಬುಲ್ತೊಂದುಲ್ಲೆ ದಾದಂಡು ತೂಲೆ ಉರಿ ಬರೋನುಂಡು ದಾದಾ ಪುಣಿಯ ದಾದಾ ಒಂದುಂಡು ಆರ್ಪಿನ ಪೇರಿಗೆ ವಿಷ ಮಾಡ್ದೆ. ಇಂಚಿತನ ಮಾರಿ ನನ್ನ ಕಣ್ಣಿಗೆ ತೋಜರ ಬಲ್ಲಿ ಎಂಕ್ ಸೈತ್ಯ ಬೋಡು ದಾದಾ ಪಾತಿರೊಂದುಲ್ಲೆ ಈರು ಎನ್ನ ಕೈಯರೇನಿ ಎನ್ನ ಬಾಲೆಗೆ ವಿಷ ಪಾಡಿಯಾರತ್ತ ಈರೊಂಜಿ ನರಮಾಣಿ ಅತ್ತ ರಕ್ಕಸೇನ ಅಂದ್ಯ ಈರು ನರಮಾಣಿ ಅತ್ತೀಜುನೆಲ್ಲ ರಕ್ಕಸೆ ರಕ್ಕಸನೆ ಹಾನಿ ಮರ್ಯಾದೆ ಬೈನಿ ಎನ್ನ ಮಾರ್ಗೊಡಿಡಿ ನಲಕ ನಡ್ಕೊಂಡು ಬಂದಿತ್ತೆ ಅಣ್ಣ ಕುಡ ಕುಡ ಇದಕ್ಕೆ ಬತ್ತೆ ಇಪ್ಪರವಲ್ಲಿ ಪಂಚ ಪೇರಿಗೆ ವಿಷ ಮಾಡಿಯೇ ಪಪ್ಪ ದಾಹಿ ಪಪ್ಪ ಯಾನು ಈ ಇಲ್ಲಡ್ ಕುಲ್ಲುನು ಪೂರ್ಚಿ ಬಂದಂಡ ಈ ಪೋಲಂದು ಪಂತೊಲೆತ ಯಾನೆನ್ನ ಸೀದ ಸಾದಿ ಬತ್ತೊಂದು ಪೋತ್ವೇತ ಯಾನೆನ್ನ ತೆಗಿತ್ವೇತ ಅಮ್ಮ ಪಪ್ಪಂತುಲೆ ರಾಯಿಂಚ ಮಂತರಿ ಅವು ಏನಾರ್ದ ಹತ್ರ ನಿಕ್ಲೆಗೆ ಏಪಲ ತೊಂದ್ರೆನತ ಯಾನು ಯಾನು ಎನ್ನ ತೆಗಿಪ್ಪೆ ಯಾನು ಎನ್ನ ತೆಗಿಪ್ಪೆ ಬಾಲೆ ಇವೇರ ನೀ ಗೊತ್ತಿದೆ ದಾನೆ ಗೊತ್ತಂತೆ ಈ ತಪ್ಪು ಮಲ್ತಾರೆ ಪಪ್ಪ ಈ ತಪ್ಪು ಮಲ್ತಾರೆ ನಮ್ಮ ಸುಖದ ಸಂಪತ್ತು ಉಡುಪೋಡು ಅಂದಾಂಡ ನೆಕ್ಕ ಕಾರಣ ಈರ್ನ ಎಲ್ಲ ಮಗೆ ದಾದಾ ದಾದಾ ಪಾತಿರ್ವೆ ಅಂದು ಯಾನ್ ಕಲ್ತದ ಎಡ್ಡೆ ಬೇಲೆ ತಾಗೋಡು ಬಂದು ಎಂಕ ಕಲ್ಪಾದ ಎಡ್ಡೆ ಬೇಲೆನು ಕೊರ್ಪಾಯಿನ ಈರ್ನ ಎಲ್ಯ ಮಗೆ ನಿಕುಲ್ ಎನ್ನಿದಿತ್ತಾರೆ ಯಾನ್ ಬೇಲೆ ಮಲ್ತದು ಬಾರಿ ಮಲ್ಲ ಇಲ್ಲು ಕಟ್ಟಾದೆ ಅಂದು ಅತ್ತು ಉಂದಕ್ಕೆ ಕಾರಣ ಈರ್ನ ಎಲ್ಯ ಮಗೆ ಆನಿ ಈರ್ ಹುಷಾರ್ದ ಅಂತ ಈರ್ನ ರಡ್ಡಿ ಕಿಡ್ನಿ ಪೋಯ್ನ ಪಗ ಓಲ್ ಕೇಂಡಲ ಕಿಡ್ನಿ ತಿಕ್ಕಂದೆ ಈರ್ನ ಮಗೆ ಒಂಜಿ ಕಿಡ್ನಿ ಕೊಟ್ಟು ಈರೇನು ಬದುಕಾದೆ ಅಂಚಿತ್ತಿನ ಮಗಕ್ಕೆ ಅಂಚಿತ್ತಿನ ಮಗ ಕೀರು ವಿಸ ಮಾಡ್ದು ಕೆರಿಯರ್ ಅಂತೆ ಬಪ್ಪ ಆನಾದು ಪುಟ್ಟದು ಪೊನ್ನ ಲೆಕ್ಕ ಮಲ್ಪೆ ಬಂದು ರೈಲ್ವೆ ಸ್ಟೇಷನ್ ಕೊಂದು ಬಿಡಿಯಾರು ಆಯೆ ನಮ ಖುಷಿ ಟುಪ್ಪೋಡು ನಮ ಮಿತ್ತದ ಮೋಕೇಡು ನಮಕ್ಕೆ ಎಡ್ಡೆನು ಮಲ್ತೆ ಆಟ ಈ ರಾಯನು ಕೆರಿಯರ್ ಅಂತೆ ಬಪ್ಪ ಈ ಸಮಾಜೋಡು ಮಂಗಳ ಮುಕ್ಕಿನ ಕುಲು ಬನ್ನಾಗ ನಮ್ಮ ಬಿರೆಲ್ ತೋಜಾದ ಪನ್ಪ ಚಕ್ಕೆ ಬತ್ತೆ ಎಂದು ಐತ ಬದಲು ಚಕ್ಕೆ ಬತ್ತೆ ಬತ್ತಿನ ಬದಲು ಅಕ್ಕ ಬತ್ತಲು ಬಂದು ನಮ್ಮ ಈ ಸಮಾಜೋಡು ಮಾತಿರ್ಲ ಲೆಪ್ಪು ಲೆಕ್ಕ ಆವೋಡು ಅಕ್ಕಲಿಗೆ ಕೊರ್ಪಿನ ಮರ್ಯಾದಿನ ಇಡೀ ನಮ್ಮ ಸಮಾಜ ಕೊರೋಡು ತುಳುವಸಿರಿ ನಂದಳಿಕೆ ಅಕಲು ನಿಕಲ ದುಂಬತಿ ಗಿಡ ದೀನಂಚಿತನ ವಿಚಾರ ಮಂಗಳಮುಖಿ
ಇನಿ ನಮ್ಮ ಎನ್ನುವರು ಕೆಲವರು ಇನಿ ಕೊಡೆದ ಒಂದು ಸಮಸ್ಯೆ ಅಂದು ಮಂಗಳಮುಖಿ ಅತ್ತಂದ ಶಿಖಂಡಿಂದ ನಮ್ಮ ದಾದ ಪನ್ಪನ ಅವು ಇನಿ ಕೊಡೆದ ಸಂಗತಿ ಅತ್ತು ಯುಗ ಯುಗೋರ್ದು ದುಂಬೆ ಎತ್ತಂಡು ನಮ್ಮ ಮಹಾಭಾರತ ಒಂಜಿ ಕಥೆನ್ ತೂಣಂದಂಡ ಅಲ್ಪಲ ಇಂಚಿತ್ತಿನ ವಿಚಾರಗಳು ತಿಕ್ಕೊಂಡು ಅರ್ಜುನೆ ಆ ವಿರಾಟ ಪರ್ವದ ಪೊರ್ತುಡು ಏಸನ ದೆಂಗ ತಪ್ಪನೊಂಚಿತ್ತಿನ ಪೊರ್ತುಡು ಬೃಹನ್ನಾಳಾದಿತ್ತಿನ ಕಥೆನಂಕ ತಿಕ್ಕೊಂಡು ಅತ್ತಂದಾಂಡ ಗಂಗೆ ದೇವಿ ನಮಗೆ ಭೀಷ್ಮಾಚಾರ್ಯರು ಬಿರುಪಗರಿನ ಕೊಳಲದ ಕಂಡ ಪಂಡಲ ಅಡೆದ ಕಲೆಕ್ಟ್ ದಕ್ಕದು ಆರು ಪಗರಿದ ಮಂಚೋಡು ಜಪ್ಪೊಡುಂದಾಂಡ ಐಕ್ ಕಾರಣ ತಿನ್ಲ ದೃಪದ ನಮಗೆ ಶಿಖಂಡಿ ಅದು ಬರ್ಪಿನ ಚಿತ್ತಿನ ಪೊರ್ತು ಅಂಚಿತ್ತಿನ ಒಂಜಿ ಮಂಗಳಮುಖಿನ ಕತೆ ನಿಕಲದು ಮಧ್ಯೆ ಗಿಡ್ದೇರು ಖುಷಿ ಆನಂದಂಡ ತಾಟಿ ಕೊರಲಿ ಐದು ಬಕ್ಕನ ತೀರ್ಪುಕೇನೆ ಐದು ದುಂಬು ಪುದರಕೇನ ಅಂಚಿತ್ತಿನ ಪೊರ್ತು. ರೋಹಿತ್ ಶೆಟ್ಟಿ ಅಜಮಾಡಿ, ಸಂಗಮ್, ಸುಪ್ರಿಯಾ ಮಂಗಳೂರು, ಸಂದೀಪ್ ಕುಲಾಲ್ ನಂದಳಿಕೆ, ಸಂಪತ್ ಸಾನೂರು, ಅಚ್ಯುತ ಮಾರ್ನಾಡು, ರಾಮ ಸಾನೂರು. ಇತ್ತೆ ತೀರ್ಪುಗೇನ ಚಿತ್ರನ ಪೊರ್ತು ರಡ್ಡು ಜನ ತೀರ್ಪುಗಾರ ಬೊಕ್ಕಗೇನ್ವೆ ಸುರುಟು ಎಲ್ಲಿ ಕಲ್ನ ಅಭಿಪ್ರಾಯಕ್ಕೇನ್ವೆ. ಅರ್ಜುನ್ ಇರ್ಬನ್ ಮದನ್ ನಮಸ್ಕಾರ. ಈ ಮಂಗಳಮುಖಿ ಪನ್ಪಿನ ಪ್ರಾಬ್ಲಮ್ ನಾವೇನ ಪನ್ಲಕನೆ ದುಂಬುಡ್ದಿಂಚಿ ಎತ್ತಿನಾನೆ ಆಕ್ಲಿಗೆ ಒಂಜಿ ಸ್ಥಾನಮಾನ ತಿಕ್ಕೊಡೊಂದು ಸುಮಾರು ಬೇತೆ ಬೇತೆ ರೀತಿ ಹಿಡ್ದು ಜನಕ್ಕಳು ಪ್ರಯತ್ನ ಬೈದೇರು ಅಂಡ್ ಅವು ಉಲ ಹಿಡ್ದು ಬರೋಡು ಇತ್ತಿನ ನಮ್ಮ ಏಪ ಕುಡೋರೆಗೆ ಪನ್ಪುನ ಇರ್ಲ ನಮ್ಮ ಆಕ್ಲಿಗೆ ಮರ್ಯಾದೆ ಕೊರ ಸ್ಟಾರ್ಟ್ ಮಾಡ್ತಾನೆ ಪ್ರತಿಯೊರೆಲ್ಲ ಕೊರೊಂದು ಬರ್ತಾರೆ ಆ್ಯಸ್ ಅನ್ ಇಂಡಿವಿಜುವಲ್ ಮಾತೆಲ್ಲ ಆಕ್ಲಿಗೆ ಸಪೋರ್ಟ್ ಮಲ್ತನ ಮಾತ್ರ ಒಂದೊಂಜಿ ಕರೆಕ್ಟ್ ಸಾದಿಡು ಪೋಪುಂಡು ನಿಕುಲ ಕಾನ್ಸೆಪ್ಟ್ ದಿನ ಎಡ್ಡೆ ಆತನೆ ಆಂಡ ಪ್ರತಿ ಒಂಜಿ ಕಾನ್ಸೆಪ್ಟ್ ದೆಪ್ಪುನಾಗ ಐಕಂದೇ ಒಂಜಿ ಪ್ರೋಸೆಸ್ ಒಂದು ಒಪ್ಪುಂಡು ಆ ಪ್ರೋಸೆಸ್ ಅನ್ನು ತೋಚ್ಪಾಯರೆ ನನ್ನ ತೋಂತೆ ನಿಕುಲು ಬಂಗ ಬೈದೋಡು ಅಂದೆ ಕಂಚ ಫೀಲ್ ಆಂಡ್ ಬಟ್ ಎವ್ರಿ ಸ್ಟೆಪ್ ಇಸ್ ಅ ಲರ್ನಿಂಗ್ ಪ್ರೋಸೆಸ್ ಪ್ರತಿಯೊರ್ಲ ಪ್ರತಿ ಒಂಜಿ ಸ್ಟೆಪ್ ದಿಯೊಂದಿ ತಿಲಕನೆ ಒಂಜೊಂಜಿ ಕಲ್ತಂದು ಬರ್ಪಿನಿ ಸೊ ನೆಕ್ಸ್ಟ್ ಬಂದಾಗ ಕುಡಾಲ ಎಡ್ಡೆ ಮಂತದೆ ಕುಡಾತ ಜಡ್ಜಸ್ ನೀ ಇಂಪ್ರೆಸ್ ಮಾಡ್ಪ್ಲೆ ಕಂಗ್ರ್ಯಾಚುಲೇಷನ್ಸ್. ಆ ಸಿನಿಮಾ ಅಬ್ಬತರದ ನಾಯಕದ ಅಭಿನಮಲ್ದಿನ ಚಿತ್ತಿನ ಗಾನ ಭಟ್ ಇರ್ದಾದ ಪನ್ಪರ್ ಐ ಥಿಂಕ್ ಈ ಕಾನ್ಸೆಪ್ಟ್ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಪಂಡ ಟ್ರಾನ್ಸ್ಜೆಂಡರ್ ಇತ್ ಅವೇರ್ನೆಸ್ ರೇಸ್ ಮಲ್ಪನ ಮಸ್ತ್ ಇಂಪಾರ್ಟೆಂಟ್ ಪಂಡ ಕುಲ್ಲ ಹ್ಯೂಮನ್ಸ್ ಆ್ಯಂಡ್ ಅವಲೊಂಜಿ ಕರೆಕ್ಟ್ ಜೆಂಡರ್. ಸೊ ಐ ಥಿಂಕ್ ಅಟ್ಲೀಸ್ಟ್ ಕಾರ್ಪೊರೇಟ್ ವರ್ಲ್ಡ್ ಇತ್ತ ಮಸ್ತ್ ರೆಕಗ್ನೈಸ್ ಮಲ್ಪೆರ್ ಇತ್ತ ಯುನೋ ಪ್ರೊನೌನ್ಸ್ he, she, they, them ಅಂಚಪುರ ಪ್ರೊನೌನ್ಸ್ ಆವೊಂದುಂಡು. ಸೊ ಏನು ಜಸ್ಟ್ ಐ ಲವ್ ದ ಕಾನ್ಸೆಪ್ಟ್, ಐ ಲವ್ ದ ಮ್ಯೂಸಿಕ್, ಆ್ಯಕ್ಟಿಂಗ್. I just wish ಮಾತಿರ್ಗ್ಲ ಲೈಕ್ ಇನ್ ದ ಸೊಸೈಟಿ ಟ್ರಾನ್ಸ್ಜೆಂಡರ್ಗೆ ಅಟ್ಲೀಸ್ಟ್ ಒಂಜಿ ಎಜುಕೇಷನ್ ತಿಕ್ಕಂಡ ಇತ್ತ ಮಾತ ಕಾರ್ಪೊರೇಟ್ ವರ್ಲ್ಡ್ಸ್ಡ್ ಟ್ರಾನ್ಸ್ಜೆಂಡರ್ಗೆ ಸ್ಪೆಷಲ್ ರಿಸರ್ವೇಷನ್ ಉಂಡು. ಸೊ ಅಕಲ್ ಜಸ್ಟ್ ಈಕ್ವಲ್ ಆಪರ್ಚುನಿಟಿ ಉಂಡು. ಸೊ ಇಂಚ ಬೆಗ್ಗಿಂಗ್ ಇಂಚನ ದಾಲ ಏನೋ ರೆಸ್ಪೆಕ್ಟ್ಗೆ ದಾಲ ಕಮ್ಮಿ ಆವಂತ ತಿಪ್ಪನ ಲೆಕ್ಕ ಮಸ್ತ್ ಜಾಬ್ಸ್ ಉಂಡು. ಸೊ thank you so much for this beautiful concept. Enka mastu kushi under right from everybody's acting, everything was conveyed very very well. Congratulations to the team. ಸೊಲ್ಮೆಲು ವಿಜಯಣ್ಣ ಇರೇಗಂಜನ್ ನಮಸ್ಕಾರ. ಪತ್ತೊಂದಿನ ವಿಷಯ ಎಡ್ಡೆ ಇತ್ತಂಡು ಒಂಜಿ ಎಡ್ಡೆ ಸಂದೇಶ ಕೊರಡೊಂದು ಬೋತಾರ ಆಂಡ ಮೊಡೆತಿನ ಶೈಲಿ ಅಂಕ ಇಷ್ಟ ಆಯ್ಜಿ ಸಂಭಾಷಣೆ ಮಸ್ತ್ ಗಟ್ಟಿ ಇತ್ತಿಜಿ ವೀಕ್ ಇತ್ತಂಡು ಟೋಟಲ್ ಅವೇನು ಮೊಡೆತಿನ ಶೈಲಿ ಸರಿ ಆತಿಜಿ ದಯಮಲ್ತು ಬೇಜಾರು ಮಲ್ಪಡ್ಸಿ ಎಂಕಲ್ನ ನಿರೀಕ್ಷೆ ಮಸ್ತುಂಡು ಏನು ಪನ್ಪೆ ಮಸ್ತುಂಡು ನಿರೀಕ್ಷೆ ನಲ್ಲ ಟ್ರೈ ಮಲ್ಪ್ಲೆ ಮಸ್ತ್ ಟ್ರೈ ಮಲ್ಪೋಡ ದಯಪಂಡ ಎಂಕುಲು ಓವೇನು ಎಡ್ಡೆ ಉಂಡು ಪನ್ಪ ಅವೆಲ್ಲ ನಿಕುಲ್ ತೂಲೆ ಆ ಎಪಿಸೋಡ್ಸ್ಲ ತೂಯೆ ಎಂಕುಲು ದಾಯಗ ಒಂಜಿ ಎಡ್ಡೆ ಉಂಡು ಪನ್ಪ ಒಂಜಿ ಕಾನ್ಸೆಪ್ಟನ್ನು ಪಂಡು ಎಂಕ್ಲಿಗೆ ಪಂಡ್ರೆ ಬೇಜಾರಪ್ಪಂಡು ಇವನಿತ್ತೆ ಬಾಲ್ಯದ ಪಾತ್ರ ಅಲ್ಲ ನಲ್ಲ ಕೆಲಸ ಮಲ್ಪೋದಲ್ಲಿ ಆ ಬಾಲ್ಯಡ ಅಪ್ಪನ ಪಾತ್ರ ಅವಡು ಅಮ್ಮೇರಿನ ಪಾತ್ರ ಅವಡು ಮಸ್ತ್ ಒಂದು ಆಂಡು ಎಂಜಿನ ಪಕ್ಕ ಆಂಡು ಬತ್ತಿಗುಡ್ಲೆ ವಿಷ ಕೊರ್ಪಿನ ಅಮ್ಮೆ ವಿಷ ಕೊರ್ಪಿನ ಅದ್ಲ ಹಿಂಗೆ ಅದು ಸರಿ ಕಟ್ಟಾಯಿ ನಮ್ಮನ್ನು ಸಂದೇಶ ಕೊರ್ರಪ್ಪ ಒಂದಿಲ್ಲ ದಾದ ಮಲ್ತಾರೆ ಅವೇನು ಕಿಲ್ ಮಲ್ತದ್ದು ಐತ ಉಲೈ ರಡ್ಡು ತ್ಯಾಗೋನು ತೀದು ಬಿಡಿಯಾರು ಸೆಂಟಿಮೆಂಟ್ ಕಿಡ್ನಿ ಕೊಡ್ತೀನ ಬೊಕ್ಕ ಒಂದು ಸರಿ ಅಂಚ ವೈಪು ನಡೆದು ಅವೇನು ಪನ್ಪಿನೇ ಒಂಜಿ ಪೊರ್ಲುಡು ಪಂಡದು ಎಡ್ಡ ರೀತಿ ಅಂಚಿನ ಒಂಜಿ ಪ್ರಯತ್ನ ಮಲ್ಪಲ ನಾನು ರಿಕ್ವೆಸ್ಟ್ ಮಲ್ತಂದಿಲ್ಲ ನಿಕಲ್ಡ. ಆಲ್ ದ ಬೆಸ್ಟ್. ಸೋಲ್ಮೇಲು ವಿಜಯಣ್ಣ ಇತ್ತೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ ಮಂಗಳಮುಖಿ ಅಕ್ಲೆಗಳ ಸಮಾನವಾಯಿನ ಒಂಜಿ ನಮ್ಮ ಸಮಾಜೋಡು ಅಂತರ ಪೆರಬಲ್ಲಿ ಅಕ್ಲೆಲ್ಲ ನಮ್ಮ ಲೆಕ್ಕನೆ ಮಾತಿರ್ಲ ಅಕ್ಲೇನು ಪ್ರೀತಿ ಮಲ್ಪಡು ಪನ್ಪಿನ ಸಬ್ಜೆಕ್ಟ್ ಅಡ್ಡೊಂಡು ವಿಜಯರ್ ಪನ್ಲೆಕ್ಕನೆ ಬಟ್ ನೀಟ್ ಆದಿಜ್ಜಂಡು ದಾದನ ಜಾಳು ಅದು ಒಂಜಿ ನಮನೆ ಅವು ತೂಪಿನಕ್ಲೇನು ಎಂಕ್ಲೇನು ಪತ್ತದು ಕುಲ್ಲ ಅವಡು ಕಾನ್ಸೆಪ್ಟ್ ಲೈಕ್ ಇತ್ತು ಬಟ್ ಅಲ್ಪ ನಿಕಲ್ ಮಲ್ದಿನ ಅವು ಐನು ಜೋಡಣೆ ಮಲ್ದಿನ ರೀತಿ
ಅವು ಮಸ್ತ್ ಇದು ಆದಿತ್ತನು ಡ್ರ್ಯಾಗ್ ಆದಿತ್ತನು ಮಸ್ತ್ ಡ್ರ್ಯಾಗ್ ಆಂಡು ಬೊಕ್ಕ ಕನೆಕ್ಷನ್ ಬಾಯಿಡೇ ಪಂಡದು ಮಲ್ತೇನೆ ಓಲಾ ನಂಗೆ ಓಲಾ ವಿಜುವಲ್ ಅದು ಐನು ತೋಚ್ಪಾಯ್ಜಾರು ಬೊಕ್ಕ ಆ್ಯಕ್ಟಿಂಗ್ ವೈಸ್ಲ ಅಂಚನೆ ಪ್ರಯತ್ನ ಮಲ್ದಾರು ಬಟ್ ಅಮ್ಮೇರ್ನ ಪಾತ್ರಧಾರಿ ಆರು ಮಲ್ದೇರು ಆಂಡ್ ಅವು ದಾದನ ಒಂಜಿ ಒಂಜೇ ಲೆಕ್ಕ ಆವಂದಿತ್ತನು ಮಾತನ ಕಡೆಟ್ಲ ಒಂಜೇ ಲೆಕ್ಕ ಆವಂದಿತ್ತನು ಬಟ್ ನೈಜ ರೀತಿಗೆ ಕೊರ್ನ ಎಂಕ್ಲಿಗೆ ತುಯರ್ಲ ಖುಷಿ ಆಪುಂಡು ಬೊಕ್ಕ ಲೈನ್ ಎಡ್ಡೆಂಡು ಐನು ಒಂಜಿ ಮಗೆ ಅಂಚಾದ ಪಿರಬನ್ನಗ ಆಪಿನ ಬೇನೆ ಅವು ತೋಜದೊಲಿ ನನಲ ಎಡ್ಡೆ ಮಲ್ದೊಲಿ ಬಟ್ ನೆಕ್ಸ್ಟ್ ಬನ್ನಗ ಎಡ್ಡೆ ಪ್ರಯತ್ನ ಮಲ್ಪಲೆ ಒಂಜಿ ಹೊಸ ಕಾನ್ಸೆಪ್ಟ್ ಒಂಜಿ ಜಬರ್ದಸ್ತ್ ಕಾನ್ಸೆಪ್ಟ್ ದೊಟ್ಟುಗೆ ಬಲೆ ಎಂಕ್ಲಿಗೆ ಖುಷಿ ಮಲ್ಪಲೆ ಎಂಕ್ಲು ಅವೇನೇ ಖಾತೊಂದಿಲ್ಲ ಸೆಕೆಂಡ್ ಎಪಿಸೋಡ್ ಎಂಕ್ಲು ಮಸ್ತ್ ನಿರೀಕ್ಷೆದಿದ್ದಿತ್ತ ಆ ನಿರೀಕ್ಷೆಗೆ ಇಂಚ ಬರಹಾನಗ ಮಸ್ತ್ ಫೀಲ್ ಆಪುಂಡು ನನಲ ಎಡ್ಡೆ ಕಾನ್ಸೆಪ್ಟ್ ದೊಟ್ಟು ಬಲೆ ಗುಡ್ ಲಕ್ ಎಂಕ್ಲು ತೂವಂದಿನ ಫೇಸ್ ಇತ ನಿಕ್ಲನೆ ಹೆಚ್ಚೆ ಏರಲ್ಲ ಎಂಕ್ಲು ತೂತುಜ ತೂವಂದಿನ ಫೇಸ್ ದಾದಾಂಗ್ಲ ಎಡ್ಡೆ ರಿಸಲ್ಟ್ ಕೊರ ನಿಂಗ್ಲೆ ಮಸ್ತ್ ಖುಷಿ ಆಪುಂಡು ದಯಮಲ್ ತಾವು ಮಲ್ಪಲೆ ತೂವಂದಿನ ಫೇಸ್ ದಾದಾಂಗ್ಲ ಒಂಚೂರು ಎಡ್ಡೆ ಮಲ್ತಂಗ್ಲ ಎಂಕ್ಲೆ ಖುಷಿ ಆಪುಂಡು ಅವೇನು ಕಾತನಲ್ಲ ಎಂಕ್ಲು ಸೊಲ್ಮೇಲು ಈ ಪೊರ್ತುಡ್ ನಂಗೆ ಸಹಕಾರ ಮಲ್ತಿನ ಕಲ್ ನೆನವರಕ್ಕೆ ಮಲ್ಪಡು ಮೆಕಾಯ್ ಅಮೃತನೋನಿ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಕ್ಕಳೇ ಮಾತಿರಗಲ ಸೊಲ್ಮೇನ್ ಪನೊಂದು ತೀರ್ಪುಗಾರರಿಗಲ ಭಿನ್ನಾದಿಗಿಡ ಕುಲ್ದು ತನಕಲೆ ವಿಚಾರನ ಪಟ್ಟೋನ್ ಅಂಚಿತಿನ ಅಬತಾರ ಸಿನಿಮಾದ ನಾಯಕೆ ಅರ್ಜುನ್ ಕಾಪಿಕಾಡ್ ಅಂಚನೆ ನಾಯಕಿ ಗಾನ ಭಟ್ ಮಕ್ಕಳಿಗೆಲ್ಲ ಸೊಲ್ಮೇನ್ ಪನೊಂದು ಅಭಿನಮಲ್ದಿನ ಕಲಾವಿದರಿಗೆ ಪಿರೋಡ್ ಬೆಂತಿನ ಚಿತ್ತಿನ ಮಾತ ತಾಂತ್ರಿಕ ವರ್ಗದ ಕಲೆಗ್ಲ ನಮ್ಮ ಪ್ರಾಯೋಜಕರಿಗಲ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಪನೊಂದು ಇನಿತೆ ಗೆಡ್ದಾಗಪ್ಪ ಸೊಲ್ಮೇಲ್ ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗ್ ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು